ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ಮನಸ ಸೇವೆ ವರ್ತಮಾನ ಸಮಯದ ಪ್ರಮಾಣ ಮಸ್ತ್ ಅವಶ್ಯಕವಾದುಂಡು. ಆಂಡ ಸ್ವಯಂನ ಮನಸ ಶಕ್ತಿ ಪಂಡ ಸಂಕಲ್ಪ ಶಕ್ತಿ ಸದಾ ಮಾತೆರ್ನಲ ಪ್ರತಿಯಾದ ಶ್ರೇಷ್ಠ ಬೊಕ್ಕ ನಿಸ್ವಾರ್ಥ ಉಪ್ಪುನಕಲು ಮಾತ್ರ ಮನಸ ಸೇವೆನ ಮಲ್ಪೆರೆ ಸಾಧ್ಯ. ಸದಾ ಪರೋಪಕಾರದ ಭಾವನೆ ಪೊಡು, ಸದಾ ದಾತಾ ಪಂಡ ಭಾವನೆ ಪೊಡು, ಸದಾ ಸ್ವಯಂ ಶ್ರೇಷ್ಠ ಕರ್ಮ ಮಲ್ಪನ ಮೂಲಕ ಬೇತೆ ಆತ್ಮಗುಳ ಶ್ರೇಷ್ಠ ಕರ್ಮ ಮಲ್ಪನ ಪ್ರೇರಣೆ ಕೊರ್ಪುನಂಚಿನಕ್ಲಾದುಪೀರು. ಅಕುಲು ಮಲ್ಪಡು ಐದು ಬೊಕ್ಕ ಯಾನು ಮಲ್ಪೆ ಒಂತೆ ಅಕುಲು ಮಲ್ಪಡು ಯಾನೊಂಜೀತ್ ಮಲ್ಪೆ ಪನ್ಪುನ ಅತ್ತುಂಡ ಒಂತೆ ಆಂಡಲ ಅಕುಲು ಮಲ್ಪಡು ಪನ್ಪುನ ಭಾವನೆರ್ದು ಮುಕ್ತಾದುಪ್ಪುರು. ಯಾನು ಮಲ್ಪೆ ಅಪಗ ಬೇತೆಕುಲು ಅವಶ್ಯ ಮಲ್ಪಿರು. ದುರ್ಬಲಿತ್ತುಂಡಲ ಕೈಟ್ ಆವಂದನೆಕುಲಿತ್ತುಂಡಲ ಅಕಲ ಮಿತ್ತು ದಯಾ ಭಾವ ಉಪ್ಪಡು, ಸದಾ ಸಹಯೋಗದ ಭಾವನೆ, ಬೇತೆಕಲ್ಡ ಸಾಹಸ ಭಾವನು ಜಾಸ್ತಿ ಮಲ್ಪನ ಮನೋಭಾವ ಉಪ್ಪಡು. ಅಂಚಿನಕಲೆಗ್ ಮನಸ ಸೇವಾಧಾರಿ ಪನೋಡಾಪನು. ನಿಮಿತ್ತಾಪುನ ಆತ್ಮ ಶಕ್ತಿಶಾಲಿಯಾದಿತ್ತಿನಾತ್ ವಾಯುಮಂಡಲನು ಶಕ್ತಿಶಾಲಿಯಾದ ಮಲ್ಪೇರು. ಇಜ್ಜಂದಿತ್ತುಂಡ ವಾಯುಮಂಡಲ ದುರ್ಬಲಾದ ಬುಡ್ಪುಂಡು. ಸಮಸ್ಯೆಲು ಹೆಚ್ಚಾದ ಬರ್ಪುಂಡು. ಶಕ್ತಿಶಾಲಿ అయిన ವಾಯುಮಂಡಲ ಒಪ್ಪುನಗ ಸ್ವಯಂ ಸಹ ವಿಘ್ನ ವಿನಾಶಕ ಆಪೆರು. ಬೊಕ್ಕ ಬೇತೆಕ್ಲಿನ ವಿಘ್ನ ವಿನಾಶಕಾದ ನಿಮಿತ್ತಾದ ಮಲ್ಪೇರು. ಎಂಚ ಸೂರ್ಯೆ ಸ್ವಯಂ ಪ್ರಕಾಶಮಯಾದುಲ್ಲೆ ಅಂಧಕಾರನು ದೂರ ಮಲ್ಪೆ. ಅಂಚೆನೆ ಬೇತೆಕ್ಲೆಗ್ಲ ಪ್ರಕಾಶನು ಕೊರ್ಪೆ, ಕಲ್ಮಶನು ಭಸ್ಮ ಮಲ್ಪೆ. ಅಂಚೆನೆ ನಿಮಿತ್ತಾಪುನ ಆತ್ಮಲ ಸಹ ಶಕ್ತಿ ಸ್ವರೂಪ ವಿಘ್ನ ವಿನಾಶಕ ಸ್ಥಿತಿಟ್ ಸ್ಥಿತಾಪುನ ಕಡೆಕ್ ಅಟೆನ್ಷನ್ ಕೊರ್ಲೆ. ಕೇವಲ ಸ್ವಯಂ ಪ್ರತಿಗಸ್ಟ್ ಆತ್ಯಾತ್ ಬೇತೆಕ್ಲೆನ ವಿಘ್ನ ವಿನಾಶಕಾದ ಮಲ್ಪುನಾತ್ ಶಕ್ತಿ ನಿಕ್ಲೆಡ ಸಂಗ್ರಹಾದುಪೊಡು. ಪರಿವರ್ತನೆಯನ್ನು ಮಲ್ಪುನಕಲ್ನ ವೃತ್ತಿ ಸದಾ ಶಕ್ತಿಶಾಲಿಯಾದುಪೊಡಾಪುನು. ಸಾಧಾರಣವಾದುಪ್ಪೆರಬಲ್ಲಿ ಸಾಧಾರಣ ವೃತ್ತಿ ಅತ್ತುಂಡ ಸಾಧಾರಣ ವೈಬ್ರೇಷನ್ ಇರ್ದು ಪರಿವರ್ತನೆ ಆಪುನವು ಕಷ್ಟ ಸಾಧ್ಯ. ಅಚ್ಚ. ಓಂ ಶಾಂತಿ.